ನಿಕುಲೆ ಏಪಲ ಒಂಜಿ ಸಂಸಾರ ಪಂಡಂಡ ಒಂಜಿ ಪರ ಬೇರು ಹೊಸ ತೆಗ್ಲೆ ಇತ್ತಿನ ಮಾತ್ರ ಮರ ಅಂಡಲ ಪೊರ್ಲು ತೋಜರೆ ಸಾಧ್ಯ. ಅಂಚನೆ ಒಂಜಿ ಇಲ್ಲಾಲು ಪ್ರಾಯದಕ್ಲು ಬೋಡು, ಪ್ರಾಯದಕ್ಲನ ಅನುಭವದ ಒಟ್ಟುಗೆ ಜವನೇರ್ನ ಅಕ್ಕಲ್ನ ಎಂಚಿನ ಮಾತ ಉಂಡು ಶಕ್ತಿಲು ಐವು ಸೇರ್ನ ಮಾತ್ರ ಸಂಸಾರ ಪೊರ್ಲಾಯರೆ ಸಾಧ್ಯ ಅನ್ನ. ಇನಿ ದಾದಾಂಡ್ ಗೊತ್ತುಂಡೆ, ಪ್ರಾಯದಾರ ಮುಲ್ಲೊಂದು ಕುಲ್ಲೊಂದು ಪರೆಂಚಿನ ಈರ್ ದಾದ ಬಂಡಾರು ನಿಕ್ಲೆಗ್ ಉಂದುವೇ ನಿಕ್ಲ ಕಾಲೊಡುಜ್ಜಾಂಡ್ ಇತ್ತೆದ ಮಾತ ಪೊರ್ಲು ಇತ್ತೆ ಅಂಚ ಇತ್ತೆ ಇಂಚ ಅಂದ್ ಅಣ್ಣ. ನರಮನಿರ್ ಏತೇ ದುಂಬು ಪೋವಾಡು, ಕಾಲ ಏತೇ ದುಂಬು ಪೋವಾಡು, ಏತೇ ಮಲ್ಲ ಯಾಂತ್ರಿಕ ಯುಗನೇ ಬರಡು, ನರಮನಿರ್ ನುಪ್ಪು ತಿನ್ಪುನೆ ಬಾಯಿಡೇನೆ ಅತ್ತಣ್ಣ. ಒಟ್ಟೊಂಡು ಮಂಡದ ಕೆಬಿಟ್ಟೆ ಮುಂಕುಡೆ ತಲ್ಯರೆ ಆಪುಂಡೆ ಇಜ್ಜತೆ. ಒವು ಏತು ದುಂಬು ಪೋಂಡಲ ಅವು ದುಂಬು ಪೋತುಜಿ ತುಲೆ. ಅಂಚನೆ ನರಮನೆಗ್ ಸಂಸ್ಕಾರ ಪನ್ಪುನವು ದುಂಬುದನೇ ಉಪ್ಪಡಣ್ಣ ತುಲೆ. ಇತ್ತೆದ ಜವನೇರ್ ಮಾತ ಕಾಸು ಮಲ್ಪುನೆತ ಪಿರವುಡ, ಸುಖದೆ ತೊನ್ನೆತ ಪಿರವುಡ, ಬಂಜಿ ದಿಂಜವನೆತ ಪಿರವುಡ ಪೋಣುಂದಾಂಡ ದುಂಬುದ ಒಂತೆ ವರ್ಷಗು ದುಂಬುದ ಪ್ರಾಯದಕ್ಲೆನ ತುಲೆಗೆ ಬಂಜಿಗಿದ್ದಿಲ್ಲಕ್ಲು ಮರ್ಯಾದಿದ ಪಿರವುಡೇ ಪೋಯಿನಕ್ಲು ಪುನು.